ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತ ಸೊ ಮಾತೆರೆಗ್ಲ ಪುಲ್ಯಕಾಂಡೆದ ಸೊಲ್ಮೆಲು ಅಂಚನೆ ಇನಿತ ದಿನ ಅದ್ಭುತ ಆಯನಂಚಿನ ಒಂಜಿ ಫುಲ್ ಮೂನ್ ಬೈದಿನ ಐತ ಪುದರ್ದಾದಂದು ಪನ್ನಗ ಸ್ಟ್ರಾಬೆರಿ ಫುಲ್ ಮೂನ್ ಪಂಡದು ಈ ಸ್ಟ್ರಾಬೆರಿ ಫುಲ್ ಮೂನ್ ದಾಯಗ ಪುದರ್ ಬೈದಿನಿಂದ ಪನ್ನಗ ನಾರ್ತ್ ಅಮೆರಿಕಾಡ್ ಈ ಜೂನ್ ದ ಟೈಮ್ ಉಂಡು ಸ್ಟ್ರಾಬೆರಿ ಕಟಾವ್ ಮನ್ಪುನ ಟೈಮ್ ಸೊ ಐಕೋಸ್ಕರವಾದ ಸ್ಟ್ರಾಬೆರಿ ಫುಲ್ ಮೂನ್ ಪಂಡದು ಪುದರ್ ಬೈದಿ ಅಂಚನೆ ಇನಿತ ದಿನ ನಿಕುಲ್ ಮನ್ಪುನ ಐನ ದಾದ ರಿಚುವಲ್ ಅಂದಲ ಪಂದು ಕೊರ್ಪೆ ಓಕೆ ಫಸ್ಟ್ ನಿಕುಲು ಕ್ಯಾಂಡಲ್ ಒಂಜಿ ಪೊತ್ತಲೆ ಐಡ್ದಕ ನಿಕಲ್ನ ದಾದ ಇಂಟೆನ್ಷನ್ ಉಂಡು ಅವಿನ್ ಫಸ್ಟ್ ಸೆಟ್ ಮನ್ಪುಲೆ ಮೈಂಡ್ ಐಡ್ದಕ ಇತ್ತೆ ನಿಕಲ್ನ ಲೈಫ್ ದಾದ ಬ್ಲಾಕೇಜಸ್ ಬರೋದುಂಡು ದಾದ ನಿಕಲ್ನ ಲೈಫ್ ಮಸ್ತ್ ನಿಕ್ಲಿಗೆ ಇರಿಟೇಷನ್ ಆದ್ ಟೆನ್ಷನ್ ಕೊಡೋದು ಆ ಒಂಜಿ ವಿಷಯ ನಿಕುಲು ಲೆಟ್ ಗೋ ಮನ್ಪೊಡು ಓಕೆ ಆ ಒಂಜಿ ವಿಷಯ ನಿಕುಲು ಫಸ್ಟ್ ಬರೆಲೆ ಬರೆದ ಐಡ್ದಕ ಕ್ಯಾಂಡಲ್ ಎದುರು ಪೊತ್ತಲೆವೇನು ಪೊತ್ತದು ಫೂ ಒಂದು ಬರ್ನ್ ಮಂತದು ಫೂ ಒಂದು ಗ್ಲೋ ಮಂತ್ ಬಿಡ್ಲಿ ಓಕೆ ಐಡ್ದಕ ಏರ್ ಮಾತ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಸ್ ದೇತೊಂದರ್ ತುಲೆ ಉಂದೇನು ಈ ಒಂಜಿ ಮೂನ್ ಲೈಟ್ ದ ತಿತ್ತಡ್ ದೀದು ಬುಡ್ಲೆ ಚಾರ್ಜ್ ದೀದು ಬುಡ್ಲೆ ಎಡ್ಡೆ ಪವರ್ಫುಲ್ ಆದ್ ವರ್ಕ್ ಆಪುಂಡು ರಾತ್ರಿ ಪುಲ್ಲೆ ಕಾಂಡೆ ಮುಟ್ಟಲ್ಲ ದೀವೊಲಿ ಸೂರ್ಯ ಉದಯ ಆಪಿನ ದುಂಬು ದೆಪ್ಪೊಲಿ ಮಸ್ತ್ ಎಡ್ಡೆ ಪವರ್ಫುಲ್ ಆದುಪ್ಪುಂಡು ಬುರ್ಜಿ ಬರ್ಸದ ಟೈಮ್ ಇತ್ತೆ ಜೂನುಡು ಬರ್ಸ ಪುರ ಬರ್ಪುನದಾದ ನಂದು ಪಂಡಾನ 1 ಗಂಟೆ ದೀದಿಲ್ಲ ಅದಿತ್ತನೆ ಕೈತಲ್ ಕುಲ್ಲುದು ಫುಲ್ ಮೂನ್ ದಾಂಡಿಟ್ ಮೆಡಿಟೇಷನ್ ನ ಮನ್ಪೊಲಿ ನಿಕ್ಲೆಗು ದಾದ ಪುರ ನಿಕ್ಲ ಲೈಫ್ ಆವಡು ಅವೆನೊಂಜಿ ಮೆಡಿಟೇಷನ್ ಮಂತದು ಬ್ರೀದ್ ಇನ್ ಬ್ರೀದ್ ಔಟ್ ಮನ್ಪೊಡು ದೀರ್ಘ ಶ್ವಾಸ ಉಳ್ಳೈ ದೀರ್ಘ ಶ್ವಾಸ ಬಿದೈ ಐಡ್ದಕ ನಿಕ್ಲೆಗ್ ದಾದ ಲೈಫ್ ಆವಡು ಅವೆನೊಂಜಿ ಯೂಶಲೈಸ್ ಮನ್ಪೆರಪುನು ಯೂಶಲೈಸ್ ಪಂಡ ನಿಕ್ಲೆಗ್ ಆಲ್ರೆಡಿ ಆತಿಲಕ್ಕ ಫಾರ್ ಎಕ್ಸಾಂಪಲ್ ಒಂಜಿ ಜಾಬ್ ಒಂಜಿ ನಿಕ್ಲೊಂಜಿ ಜಾಬ್ ಎಕ್ಸ್ಪೆಕ್ಟ್ ಮಂತುಂದುಲ್ಲರ ಆ ಒಂಜಿ ಜಾಬ್ ನಿಕ್ಲೆಗ್ ಆಯ್ಲಕ ಒಂಜಿ ಆಲ್ರೆಡಿ ನಿಕ್ಲೆಗ್ ಯೂನಿವರ್ಸ್ ನಿಕ್ಲೆಗ್ ಕೊಡ್ತಿಲಕ ರಿಸೀವ್ ಆಯ್ಲಕ ಎನ್ನದು ಫೇಸ್ ಒಂಜಿ ಸ್ಮೈಲ್ ಪಡು ಯೂಶಲೈಸ್ ಮಂತದು ಮೆಡಿಟೇಷನ್ ಗ್ಲ ಕೊಲ್ಲುಲಿ ಅಂಚೆನೆ ನಿಕ್ಲೆಗ್ ಒಂಜಿ ಗ್ಲಾಸ್ ನೀರ್ ದೆತ್ತೊಂದು ಆ ಒಂಜಿ ಕಿರಣದ ತಿತ್ತರೆ ಕುಲ್ಲುದು ಪಿದೈಡಾನ ಗ್ಯಾಲರಿಡ್ ಅಲ್ಪ ಕುಲ್ಲುದು ಆ ಒಂಜಿ ವಾಟರ್ ನು ಚಾರ್ಜ್ ಮನ್ಪುಲಿ ನಿಕ್ಲ ದಾದ ಇಂಟೆನ್ಷನ್ ಉಂಡು ಫಾರ್ ಎಕ್ಸಾಂಪಲ್ ಈತೆ ಇಂಕೊಂಜಿ ಡ್ರೀಮ್ ಹೌಸ್ ನನ್ನ ಕನಸಿನ ಮನೆಯನ್ನು ಖರೀದಿ ಮಾಡಿದೆ ನನ್ನ ಕನಸಿನ ಜಾಬ್ ನನಗೆ ದೊರಕಿದೆ ಪಂಡದು ಎನ್ನದು ಪರ್ಲೆ ಆಲ್ರೆಡಿ ನಿಕ್ಲಿಗ ಆಯ್ಲಕ ಹೋಲಿ ವಾಟರ್ ಲಕ ನಿಕ್ಲು ಪರ್ಲೆ ಓಕೆ ಇತ್ತೆ ನಿಕ್ಲ ಲಾಸ್ಟ್ ಒಂಜಿ ಅಫರ್ಮೇಶನ್ ಬರೆಯರಪುಡು ಅಫರ್ಮೇಶನ್ ದಾದಂದು ಪನಗ ನಿಕ್ಲೆಗ್ ದಾದ ವಿಷಯ ಅವಡು ಲಾಂಗ್ ಟರ್ಮ್ ದಿಂಚಿ ನಿಕ್ಲೆಗ್ ಒಂಜಿ ಮಸ್ತ್ ಡ್ರೀಮ್ ಉಪ್ಪುಡು ಅವು ಒಂಜಿ ಆಯರ್ನೆ ಆವೊಂದು ಪೂಜಿ ಆ ಒಂಜಿ ವಿಷಯನ ನಿಕ್ಲೆಗ್ ಇತ್ತೆ ಒಂಜಿ 2 ವರ್ಷದ ಬಕ್ಕ ನಿಕ್ಲೆಗ್ ದಾದ ಆವಡು ಕನಸು ಆ ಒಂಜಿ ಕನಸು ಆಲ್ರೆಡಿ ನಿಕ್ಲೆಗ್ ರಿಸೀವ್ ಆಯ್ಲಕ ಎನ್ನದು ಅಫರ್ಮೇಶನ್ ಇಂಚಿನ ಪುರ ವಿಷ್ ಉಂಡು ಅವೆನ್ನು ಪಾಸಿಟಿವ್ ಆದು ಬರೆಯಪಿನಿ ನನಗೆ ನನ್ನ ಕನಸಿನ ಜಾಬ್ ದೊರಕಿದೆ ನನ್ನ ಕನಸಿನ ಕಾರನ್ನು ನಾನು ಖರೀದಿ ಮಾಡಿದೆ ದಾದ ಪುರ ಉಂಡು ಅವೆನ್ ಪೂರ ಪಾಸಿಟಿವ್ ಅಫರ್ಮೇಶನ್ ಬರೆಲೆ ಐಡ್ದ ಕವೆನ ನಿಕುಲು ಪಿಲ್ಲೋ ಕವರ್ದ ಉಲ್ಲ ದೀದು ಬಿಡ್ಲಿ ಏತ್ ದಿನ ಪಂಡ 21 ಡೇಸ್ ದೀದು ಬಿಡ್ಲಿ ಐಡ್ದಕ ಫಾರ್ ಎಕ್ಸಾಂಪಲ್ ಇತ್ತ ನಿಕ್ಲ ವಿಶ್ ಆಲ್ರೆಡಿ ಫುಲ್ಫಿಲ್ ಆ ಒಂದು ಬತ್ತನಾಂಡ ಆ ಒಂಜಿ 21 ಡೇಸ್ ದ ಉಲ್ಲ ಬತ್ತನಾಂಡ ಅವೆನೊಂಜಿ ಬರ್ನ್ ಮಂತ್ಲಿ ಓಕೆ ಸೊ ಮಾತೆರೆಗ್ಲೆಡ್ಡೆ ಅವಡು ಸೊಲ್ಮೆಲು